ಮಾತೆರೆಗ್ಲ ಸೊಲ್ಮೆಲು ಮೊದಲೇ ನಮ್ಮ ತುಳುನಾಡಿದ ಬದುಕನ್ ತೂನೊಂದಾಂಡ ಒಂಜಿ 5 ವರ್ಷದ ದುಂಬು ಇಂಚ ಇತ್ತಜಿ ಇನಿ ಕನಗ ಎತ್ವಾಸ ಪಂಪಿನ ಬೆಪ್ಪುಗಾಲಿಗೆ ತುಳು ಭಾಷೆ ಬದುಕು ತುಳುತ್ತ ಇಡೀ ಪರಂಪರೆನೇ ಅತಾಗತ್ಯಾಪಿನಂಚಿತ್ತಿನ ಪೊರ್ತುಡು ನಮ್ಮಲ್ಲ ಒಂಜಾತ್ ಎತ್ವಾಸಲಾತಿನಂಚಿತ್ತಿನ ಪೊರ್ತುಡು ನಮ್ಮಲ್ಲ ಒಂಜಿ ನಲ್ಪ 5 ವರ್ಷ ದುಂಬು ತೂನೊಂದಾಂಡ ತುಳುನಾಡಿದ ಪೊರ್ಲೆ ಬೇತೆತ್ತಲು ಅಲ್ಪ ಕೂಡು ಕುಟುಂಬ ಪಂಡ ದಿಂಜಲು ಕುಟುಂಬ ಎತ್ತಲು ಎಲ್ಲಿಯ ಪುರುಬಾಲೆರ್ದು ñೊಕ್ಕು ಪರಬೆರ್ಮುಟ ಸುಮಾರು ಜನ 30-40 ಜನ 5 ಜನ ಒಂಜಿಲಡಿತ್ತಿನ ಆ ಪೊರ್ಲು ನಮ್ಮ ತುಳುನಾಡಿತ್ತನ್ ಬಂದಲೆ నేను ఈ పాత్ర దాకంత పడ్డ ఇలిక్ల ಕೆಲವು ಕಡೆ ಅಲ್ಪ ಅಂಚಿತಿನ ಪೊರ್ಲು ತೋರ ಸಾಧ್ಯ ಆಪುಂಡು ಒಂಜಿ ಎಲ್ಲಿಯ ಪುರು ಬಾಲ್ಯಲಿತ್ತನಂದನ ಜೋಕುಲಿತ್ತನಂದನ ಆ ಇಲ್ಲಡು ಬೇನೆ ಬೆಸರು ಪಂಪಿನ ಏತೆ ಇತ್ತನಲೋ ಮಾಯಿ ಕಾಪುಣಿಗೆ ಅಂಚನೆ ಪ್ರಾಯದಕುಲು ಹಿರಿಯಾಕುಲಿತ್ತನಂದನ ಅಕಲ್ನ ಅನುಭವ ಒಳ್ಳೆ ರೀತಿದ ತೊಂದರೆ ಹಾಕಿನಂಚಿತ್ತಿನ ಪೊರ್ತುಡು ಅವು ಜನಕಲಿಗೆ ಸಕಾರ ಆಪುಂಡು ಪಂದು ತೆರಿದನ ಕುಲ್ಪಂತಿನ ಪಾತ್ರ ಈಗ ಕೆಲವಿಲ್ಲಡು ಒಂಜಿ 8 ವರ್ಷ ಕರಿದಿನ ಸ್ವಲ್ಪ ವರ್ಷ ಕರಿದಿನ ಹಿರಿಯಾಕುಲು ಅಂಚಿತ್ತಿನ ಹಿರಿಯಾಕುಲು ಇತ್ತನಂದಾಂಡ ಒಂಜಿ ಬೂಕುದ ಬಂಡಾರ ಎತ್ತಿಲಕಂದ್ರೆ ಕೆಲರಂತರು ಅಂಚಿತ್ತಿನ 8 ವರ್ಷ ಕರಿದಿನ ಕಲೆ ನಿಕಲದುಂಬದಿ ಕಡೆ ಪೊಲಂ ಮಲ್ಪಂಚಿತ್ತಿನ ನಮ್ಮ ಟಿವಿದ ಒಂಜಿ ವಿಶೇಷವೈನ ಲೇಸೆ ನೂದು ಕೈತಲ್ದ ಜವನೇರು ಬಂದಲೆ ಇನಿತ ಈ ನೂದು ಕೈತಲ್ದ ಜವನೇರು ಪಂಪಿನ ಈ ಲೇಸದ ಈ ಎಗ್ಗೆ ನಿಕಲನ್ನು ಮಾತಿರನ್ನು ಕೊಟ್ಟರ ಮೋಕೆದ ಉಡಲ್ಲಿ ಎದುಕೊಂಡೊಂದಲ್ಲ ಇನಿ ನಮ್ಮ ನೂದು ಕೈತಲ್ದ ಜವನೇರು ನಾಡೊಂದು ಬೈದಿನ ಅಂಚಿತ್ತಿನ ನಿಲೆ ಇಡೀ ದೇಶದ ಒಂಜಿ ಪುಗರ್ತಿ ಅಂತ ತುಂದಿನ ಅಂಚಿತ್ತಿನ ಒಂಜಿ ಗ್ರಾಮ ಬೆಳಪು ಗ್ರಾಮದ ಕೈತಲ್ಲುಪ್ಪನಂಚಿತ್ತಿನ ಒಂಜಿ ವಿಶೇಷವೈನ ಜನ ನಮ್ಮೊಟ್ಟುಗುಲ್ಲರು ನಿಗಳಿಗೆ ಮಾತರಿಗಳ ಪೊಲಬಿತ್ತಿಲಕನೆ ರಾಜಕೀಯ ಕ್ಷೇತ್ರ ಅಂಚಿನ ಸಾಮಾಜಿಕ ಕ್ಷೇತ್ರಗಳು ಮಲ್ಲ ಪುದರ ಮಲ್ತಂದುಪ್ಪನಂಚಿತ್ತಿನ ಬೆಳಪು ಡಾಕ್ಟರ್ ದೇವ್ ಪ್ರಸಾದ್ ಶರ್ನ ಅಮ್ಮ ಇನಿತ್ತ ನಮ್ಮ ಈ ಸಂಚಿದ ವಿಶೇಷವೈನ ಭಿನ್ನಾದಿಗರು ಕುಲ್ದರು ಶಾಂಭವಿ ಶಂಕರ್ ಶೆಟ್ರು ಅರಿಗಿತ್ತೆ 95 ವರ್ಷ ಆತನಿಗೆ ತೂನಗ ಗೊತ್ತಾಪುಜಿ ಅರ್ನ ಇತ ಪಾತರಿಗ 95 ವರ್ಷ ಪ್ರಾಯದ ಇನಿಕ್ಲ ಆರ್ನ ಮಾತ ಕೆಲಸలను ಆರೆ ಮಲ್ತಂದು ಉಪನಂಚಿತ್ತಿನ ಇಡೀ ಸಂಸಾರದ ವಿಶೇಷವಾಯಿನ ಮುತಾಲಿಕೆಯನ್ನು ವಹಿಸೊಂದು ಉಪನಂಚಿತ್ತಿನ ಶಾಂಭವಿ ಶಂಕರ್ ಶೆಟ್ಟಿ ನಿಕಲ ಮಾತರ್ನ ಪರವಾದ ನಮ್ಮಟುವಿದ ಇಡೀ ಕೂಟದ ಪರವಾದ ಮೋಕೆದ ಉಡ ಹಿಡಿದುಕೊಂಡೊಂದಿಲ್ಲ ಐಕಳ ಭಾವದ ಶಾಂಭವಿ ಶಂಕರ್ ಶೆಟ್ಟಿ ನಮ್ಮೊಟ್ಟುಗುಲ್ಲರು 95 ವರ್ಷ ಆತನ ಪೇರು ಅರ್ನ ಬದುಕದ ನಡನ್ ಕೇನ್ಗ ಅರ್ನ ಆರೋಗ್ಯದ ಗುಟ್ಟುದಾದ ಕೇನ್ಗ ಸುರುಕದು ಈರ್ನ ಜೋಗ್ಲುಪ್ಪನದ ಈರ್ನ ಅಪ್ಪೆ ಇಲ್ಲು ಪುಟುದಿನ ಇಲ್ಲು ಆ ಒಂಚೂರು ಐತ ಬಗೆಟ್ ಮಲ್ಲ ಐಕಲ ಬಾವ ಐಕಲ ಹೊಸನ್ ಹೊಸ ಇಲ್ಲ ಏನ ಪಪ್ಪನೆಲ್ಲ ಜನ ಎಲ್ಲರೂ ಗೊತ್ತು ಆರೇನೆ ಪಟ್ಲೇರಾದಿತ್ತಾರೆ ದೇವಸ್ಥಾನ ಮುಕ್ತೇಶ್ವರಿ ಎಲ್ಲೂರು ವಿಶ್ವನಾಥ ದೇವಸ್ಥಾನ ಬೊಕ್ಕ ನಿಕುಲು ಏತು ಜನ ಜೋಕುಲು ಜೋಕುಲು ಜನ ಅತ್ತ ಇರೇಗತ್ತು ಈ ಬಿಕುಲು ಈರ್ನ ಅತ್ತ ಅಮ್ಮಗ ಎಂಕಲು ಅಜ್ಜಿ 10 ಜೋಕುಲೆ 15 ಜೋಕುಲೆ ಈರು ಶಾಲೆ ಹೋತಾರ ಬರ್ತರು ಅಲ್ಪ ಶಾಲೆ ಕಲ್ದಾರ ಅಂದ್ರೆ ಏತ್ನೆ ಮುಟ್ಟ ಹೋತಾರ ಓಲ್ ಹೋತೀನಿ 7ನೇ ಮುಟ್ಟ ಆ ಕಾಲದ 7ನೇ ಬಣ್ಣ ನಿನಗೆ ಮಲ್ಲ ಡಿಗ್ರಿಗ್ಲ ಕಮ್ಮಿ ಆಗ್ತಾವು ದಬಣ್ಣೆ ಆನಿ ಕಾಲದ್ದು ಅವಾಗ ಎಂಚತ್ನ ಶಾಲೆ ಪುರ ಸರ್ಕಾರಿ ಶಾಲೆನೇ ಎಂಚವು ಬಟ್ರ್ ಕಟ್ಟ ಇತ್ತು ಶಾಲೆ ಕಬ್ಬಿ ಬರ್ತೀನಿ ಪಪ್ಪನೆಲ್ಲಡೆ ಇರ್ತೀನಿ ಪಪ್ಪನೆಲ್ಲಡೆ ಇರ್ತಾರೆ ಬೆನ್ನಿಪುರ ಇತ್ತನೆ ಬೆನ್ನಿಪುರ ಮಸ್ತ್ ಇತ್ತು ಆಗಲ್ಲ 6 ಬಗ್ಗೆ ಮೂಜಿಕೊಂಡು ಏನ ಪಪ್ಪನ ಎಂಚಿನ ಕಂಟಲ್ಲಿ ಮಾಡಿ ಇಟ್ಟಲ್ಲ ತಂಗಡಿಯಲ್ಲಿ ಕಂಟಲ್ಲಿ ರೀತಿ ಇರುತ್ತೆ ಇರು ಮಲ್ಲ ಬೆನ್ನಿದ ಇಲ್ಲಡೆ ಬೈದಾರಿ ವಾವು ಮಸ್ತ್ ಕೆಲಸ ಇರಲ್ಲ ಮಲ್ಪರತ್ತೆ ಜಪಗ ಇರಗ್ಲ ಮಸ್ತ್ ಕೆಲಸ ಮಲ್ಪರತ್ತೆ ಬೆನ್ನಿದ ಕೆಲಸ ಒಂಜಿ ಕಡೆ ಜೋಕು ಗಲ್ಗೆ ಒನಸು ಚಾ ಐತ ಪೂರ ವ್ಯವಸ್ಥೆ ಮಲ್ಪುಡು ಏತ್ ಜೋಕುಲಿ ರೇಗ್ ಸರಿ ಸರಿ ಐಟ್ ಆಜಿ ಆಣುಲದೆ ಇತ ಆಜಿ ಆಣು ಒಂಜಿ ಪೊಣ್ಣು ರಡ್ಡು ಪೊಣ್ಣು ಸರಿ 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 ಮಾತಿರ್ಗಳು ಎಡ್ಡೆ ವಿದ್ಯೆ ಕೊಡ್ತಾರೆ ಇನ್ನು ಮಾತಿರ್ಲ ಎಡೆಡ್ಡೆ ಅಂಜಿ ಎಂದೆಟ್ಟುಲ್ಲೇರು ಹುದ್ದಿಡುಲ್ಲೇರು ಅಕಲ್ನ ಕಾರಮಿತ್ತು ಉಂತು ಲೆಕ್ಕ ಮಲ್ದಾರ ನೆತ್ತ ಪಿರೋಡ್ ಇರು ಬಾರಿ ಭಂಗ ಬಿಡ್ತಾರ ಅಂಜಿ ಸರಿ
ಪಪ್ಪ ಆತಂದಿ ಕೆಲಸ ಪಪ್ಪ ಒರಿ ಬಗೆಯಾರು 4 ಪೊಂಡು ಗಡ್ಡಿ ಶಂಕರ್ ಶೆಟ್ರು ಗೇಡಿ ಬರೋದು ಈರ ಒಪ್ಪುರ ಕೆಲಸ ಮಲ್ತಂತಾರ ಅಪ್ಪಗ ಈರ್ನ ಆರೋಗ್ಯದ ಗುಟ್ಟುದಾದೆ ಯಾನು ಜೋಕುಲ್ಲ ಕೆಲಸ ಅಡಿಗೆದ ಇತ್ತೆ 95 ವರ್ಷ ನಿನಿಕ್ಲ ದಲ ತೊಂದರೆ ಲೆಕ್ಕ ಸೀಕದ ಲೆಕ್ಕ ತೋಜಾರ ಈರ್ನ ಪುರ ಕೆಲಸ ಮಲ್ತಂದ ಈರ್ನ ಆರೋಗ್ಯದ ಗುಟ್ಟುದಾದೆ ಮಲ್ತಂದಲ್ಲ ಅದು ದುಂಬು ಏನ ಪುರ ತಿನ್ನೋಂತಾರ 7 ಗಂಟೆ ಲಕ್ಕೊಂತ 7 ಗಂಟೆ ದುಂಬು ಲಕ್ಕೊಂತಾರ ಈರ್ನ ಜವನಾದಿಗೆ ಪರ ಅವು 7 ಗಂಟೆಗೆ ಲಕ್ಕಿ ಬಿಟ್ಟಿಗೆ ದಾದೆ ಪುರ ಕೆಲಸ ಎತ್ತನೆ ಆತದಲ್ಲ ಚಾ ಬರ ಒಂದು ಆತ ಗಂಜಿನ ಅಂತಾರ ಶಾಲೆ ಪೂರ ತಯಾರಿ ಹೀರೆ ಮಲ್ತು ಅಂತಾರ ಮಾತಾ ಜೋಕಲ್ಲ ಅಂಡ್ ಉಲದ ಜೋಕುಲ ಬರೀ ಹೀರೆ ಮಲ್ಪಂಡೆ ಪೆತ್ತ ಕೈ ಕಂಜಿತ್ತನೆ ಕೂಡ ಕಿದೆ ಬರಿಪಿನ ಬರೀ ಹೀರೆ ಬರೀ ಏತು ಬೆತ್ತಲು ಇತ್ತನೆ ಬರಿಪಿನ ಮೂಲ ಇತ್ತು ಬೆತ್ತ ಅವೆಲ್ಲ ಗೊತ್ತುಳ್ಳ ಇತ್ತು ಎಲ್ಲರೂ ಗೊತ್ತುಳ್ಳಿ ಎಲ್ಲರೂ ಗೊತ್ತುಳ್ಳಿ ಹೆಚ್ಚಿಗೆ ಬಾಲ್ಯ ಆಯ್ತೇನೆ ಅಂದೆ ಬರಿಪಿನ ಏತಿತ್ತನೆ ಹೀರೆ ಬರಿ ಅಂತೀನಿ ಬೇತೈತೇರೆ ಬೆಲೆದ ಕುಳಿತೇರೆ ಐಕ್ಲೆ ಕಾಂಡೆ ಅರ್ಕಂಜಿ ದೀಪಿನ ಬೈ ಪಜಿರು ಪಾಡ್ನ ಎರುಕುಲ್ಲತ್ತೆ ಜನ ಇರ್ತಾನೆ ಎಂಚಿನ ಪರ ತಿನ್ನಸ್ ಎಂಚತ್ತೆ ನೀರ್ನ ಕಾಂಡೆ ಗಂಜಿ ಒಂದೊಂತರ ಚಾಪರ ಅಂತೀನಿ ಆಕಲ್ ಹೊಡಿರ್ನ ದುಂಬುದ ಅಂದ್ರೆ ಚಾಪರ ಅಂತಾರ ಐಕ್ಪುರ ಮಲ್ತ ಅಂದ್ರೆ ಈರ್ನ ಅಟ್ಟಿಲ್ಲ ಬಾರಿ ಶೋಕಗೆ ವಿಶೇಷವಾದಂಜಿ ಕೋರಿ ಮೀಂದ ವನಸಗೊಂಡ ಅವಳು ಬಾರಿ ಈರ್ನ ಅಡಿಗೆ ಬಾರಿ ರುಚಿಗೆ ಅಂದೆವು ಪನ್ಪೇರು ಐಕದಲ್ಲ ಲೆಕ್ಕದಲ್ಲ ಕೈತ ಪುಂಡಿದ ಅದ್ದನೆ ಅಂದು ಅವು ಏಪಲ ತಪ್ಪುಜಿಗೆ ಉಪ್ಪಾಡು ಮುಂಚಾಡು ಹೂವಾಡು ಅರೆಪಾಡು ಅಂದೆ ಸರಿ ಬೊಕ್ಕ ಏತು ಬಿಡ್ತು ಒಂದೊಂಥರ ಕಾಂಡೆ ಬೇಗ ಒಂದೊಂಥರ ಮಧ್ಯಾಹ್ನ ಒಂದೊಂಥರ ತಂಜನ ಬೆಂಜನ ಪುರ ದಲಜಿ ಹಳೆ ಬರಂತಾರ ಇಲ್ಲಡೆ ಎಂಚಲ ಕೈ ಕಂಜಿಲ್ ಇತ್ತನ ಬೆತ್ತ ಬರಿಪಿನ ಬೊಕ್ಕ ಇಂಚ ಕಸಾಯಿ ಪುರ ದೇತೋನಂತಾರ ಕಸಾಯಿ ದುಂಬುದಕುಲ್ ಪುರ ಕಸಾಯಿ ಕೆತ್ತೆ ಮರ್ದು ಪುಲ್ಲೆ ಮರ್ದು ಪುರ ಪರಂತಾರೆ ತೀರಂಚದಲ್ಲ ಪರಂತಾರ ಜೋಕ್ಲೆ ಕೊರಂತಾರ ಕೊಡಿ ಮರ್ದಲ್ಲ ಹರಿಭಟ್ರು ಅಂದ್ ಹಳೆಂಗಡ್ದ ಎಣ್ಣೆ ಅನ್ ಪುರ ಕನ ಅಂತಾರ ಇರಾಗ ಆರೋಗ್ಯದಲ್ಲ ಸಮಸ್ಯೆ ಇಲ್ಲ ಆತ ನೆನ್ನೆ ದುಂಬು ಪುರ ಸೀಕಡು ಬೋರ್ ದಿನ ಅಂಚ ಪುರ ಇತ್ತೆ ಎಂಚುಂಡು ಇತ್ತೆ ತನ್ನ ಮರ್ದು ಮಾತ್ರೆ ಪುರದ ಜೋಕುಲೆ ಬಳಸೊಂದುತ್ತೆ ಐಕ್ ಬಕ್ಕ ಎಂಚ ಇಂಗ್ಲಿಷ್ ಮರ್ದೆ ತುಂಬೋದು ದಾಲಜ್ಜಿ ಇತ್ತೆ ಮಾತ್ರೆ ಪುರ ಉಲಜ್ಜಿ ಇತ್ತೆ ಮಾತ್ರೆ ಉಂಟು ಎಲ್ಲೆ ಮಟ್ಟದ ದಲ ಜೋರುದ ಅಂಜದಲ್ ಬರೋದಲ್ಲ ಬೊಕ್ಕ ಜೋಕುಲೆನ ಐತೆ ಆಜಿ ಜನ ಅನ್ನುತ್ತೆ ರಡ್ಡು ಪೊಂಡುಲುತ್ತಾರೆ ಅಕಲಿಂ ಪುರ ತಾಂಕುನ ಪುರ್ತುಡು ಬಂಗ ಆಯ್ಜೇರಿ ಬಂಗ ಇತ್ತು ಐಕ ಐಕಂದು ಬೇತ ಪುರ ಜನ ಇರ್ತಾರೆ ಬೇರೆ ಜನ ಅಕ್ಕ ಅದ ಮಾಹಿತಿ ಇರ್ತಾರೆ ಮಾಹಿತಿ ಜನ ಜೋಕುಲುತ್ತಾರೆ ಅಲ್ಲಿ ಹೊತ್ತಿ ತೀರ್ಪು ಹೇಳುತ್ತೆ ನಂದು ಗೊತ್ತಾನಂದು ಇದು ದುಂಬುದ ಕಾಲಂತೂನಾಗ ಇತ್ತದ ಕಾಲಂತೂನಾಗ ಇಂಚ ಹಾಕೊಂಡು ದುಂಬುದ ಬದುಕು ಎಂಚ ದುಂಬುದ ಎಂಚ ಚಿಕ್ಕಂಡು ತೂ ಮಾಡ್ಬೋದು ಗ್ಯಾಸ್ ಉಂಡು ಲೈಟ್ ಉಂಡು ಚಿಗುಣಿ ಯಾವುದು ಬಯ್ಯನಾಗ ಬೆಂದರಿಗೆ ನೀರು ಕೂಟೋಡು ಇತ್ತ ಬರಾಗ ಪೈಪ್ ಉಡ್ ಬರ್ಕೊಂಡು ನೀರು ಅವು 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 ಎಂಚತ್ತ ಸುಖಾಂಡಲ್ಲಿ ಯಾವ ಆಗಲಿ ಈ ಸುಖಲ್ಲ ಇತ್ತದಾಗಲೇ ಬಾರ್ ಮೆತ್ಪುನ ಐಕುರ ಈರ್ಪು ಅಂತಾರ ಬಾರ್ ಮೆತ್ಪುನ ಪನೆ ಏನು ಅಲ್ಪುನ ಪುರ ದಾಲ ಮಲ್ದ ದಾಲಜ್ಜಿ ಕೆಲ ಮಾತೆಕ್ಲ ಜನ ಇರ್ತಾನೆ ಅತ್ತು ದುಂಬು ಇರ್ನ ಅವು ಪುರ ಬಲಸರ ಅಂದ ಅಪ್ಪ ದುಂಬು ಪುರ ಮಿಲ್ ಇತ್ತನೆ ಅಲ್ಲಾರು ಮಿಲ್ ಅತ್ತ ಇಲ್ಲಡಿ ಬಾರಿ ಎಡ್ಪುನೆ ಅತ್ತ ಮಿಲ್ ಮಿಲ್ ಬಿಲ್ ಬಾರದ ಮಿಲ್ ಬಾರಿ ಎಡ್ಪುನೆ ಓ ಅಂಚ ಕಾಣಿ ಬೇಕಲಕ್ಕದ ಏನು ಬೇಯ್ಪವನವರ ಪುರ ಇರ್ಲ ಆತ ಅಪಗ ಬಹುಶಃ ಬೇಗ ಲಕ್ಕರೆ ತಿಕ್ಕುನು ಅಪ್ಪ ದುಂಬು ಬೇಗ ಲಕ್ಕರೆ ಇರಗಲ ಇಜ್ಜೆ ಲಕ್ಕಣ ಅಗಲು ಬೇಯ್ಪ ಅಗಲಿ ಕಯ ಉಂಡ ಆತ ದನೆ ಪೋಡು
ದೊಮ್ಮೂರು ಮಾಡೋಡು ಅವೈಕ್ ಜನರಿ ಸರಿ ಇತ್ತೆ ಎಂಚಿನ ಬರ ತಿನ್ಪಾರು ಇತ್ತೇನೆ ಏತು ಗಂಟೆ ಲಕ್ವಾರು ಚಾ ಬರ್ತಿದ್ದು ಒಂಜೇ ಚಾನೆ ಇದನ್ನು ಕಾಂಡೆ ಗಾಂಡೆ ಒಂಜ ದೋಸೆ ಬೆನಿರ್ತದೆ ಬಕ್ಕ ಮಧ್ಯಾಹ್ನ ಬನಸು ಏತು ಗಂಟೆ ಲಕ್ವಾರು ಕಾಂಡೆತ್ತೆ ಇತ್ತಲ್ಲ 7 ಗಂಟೆ ಅಂತ ಲಕ್ಕದಾದ ಬೈಯಾಗ ಏತು ಹೊರ್ತು ಜಪ್ಪುನು ಬೈಯಾಗಲೇ 10 ಗಂಟೆ 11 ಗಂಟೆ ಆಗ್ಬೋದು ಟಿವಿ ಪುರ ತೂಪರೆ ಸೀರಿಯಲ್ ಒಂದು ಪುರ ಓ ಪುರ ತೂಪರೆ ಸೀರಿಯಲ್ ರಾಮಾಯಣ ಕೃಷ್ಣ ಪುರ ಬರ್ಬೇಡ ಅವತ್ತು ತೂಪರ ರಾಮಾಯಣ ಕೃಷ್ಣನ ಅಪುರ ತೂಪರೆ ಆ ಸೀರಿಯಲ್ ತೂನಾಗ ఒక ಬೇತೆ ಸೀರಿಯಲ್ ತೂನ ದಾತ ಇರಗಂದ ಅಪ್ಪು ಇರಗ ಓ ಸೀರಿಯಲ್ ಅಡ್ಡಾಬ ನಂಚಿತನ ಸೀರಿಯಲ್ ಅಡ್ಡಾಬಿನ ಬೇತೆ ಕಥೆ ಪುರ ಸೀರಿಯಲ್ ಅವಳ ಪುರ ತೂಪರ ಸರಿ ಅಮ್ಮ ಆಡು ಇರ್ನ ಆರೋಗ್ಯ ಎಂಚಿನ ಪಾಡು ದೇವರ ಅನುಗ್ರಹ ಮಲ್ಪಾಡು ಕೊಡಲಾತು 100 ವರ್ಷ ಪೊರ್ಲುಡು ಬದುಕಲೆ ಮರಣ ಬರ್ಚಿ ಇರ್ನ ಒಂಜಿ ಮಾದರಿ ಇರ್ ನಂಚಿನ ಪೊರ್ಲುಡು 100 ಕಾಲ ಬದುಕಲೆ ಕಾಡು ಸೊಲ್ಲ ಬಂದಲೆ ಬೆಳಪು ಪಂಪಿನ ಒಂಜಿ ಗ್ರಾಮ ಒಂಜಿ ಊರು ಏರ್ನಲ ರಾಯರಗಲದ ಅಂತೆ ಐತಾತಿಗೆ ಉಪ್ಪುನಂಚಿತ್ತಿನ ಒಂಜಿ ಊರು ಅಣ್ಣ ಅಂಚಿತ್ತಿನ ಒಂಜಿ ಊರು ರಾಷ್ಟ್ರ ಮಟ್ಟಡು ಸುದ್ದಿಯಾಡು ಹಾಲು ಕಾರಣಗತ್ತು ಎಡ್ಡೆ ಕಾರಣಗು ದಯಪಂಡ ಸ್ವಚ್ಛತೆ ಪಂಡ ಎಂಚಿನ ಪಂದು ತೋಜಾದು ಕೊರ್ನೆ ಒಂಜಿ ಊರು ಬೆಳಪು ಅಲ್ತ ಊರುದ ಗ್ರಾಮ ಪಂಚಾಯತ್ ಉಪ್ಪರ್ಯಾವ್ ಆ ಊರದ ಜನಕುಲು ಉಪ್ಪರ್ಯಾವ್ ಅಮಲ್ಲ ಸಾಧನೆ ಮಲ್ತಿದ್ದೇರು ರಾಷ್ಟ್ರೀಯ ಪ್ರಶಸ್ತಿನ ದೆತ್ತೊಂದಿನ ಒಂಜಿ ಗ್ರಾಮ ಬೆಳಪು ಗ್ರಾಮ ಆ ರಾಷ್ಟ್ರ ಪ್ರಶಸ್ತಿ ಗೆತ್ತು ನೋಡುದಾಂಡ ಐತ ಪಿರೋದಂಜಿ ಮಾಮಲ್ಲ ಶಕ್ತಿ ಇರಂದು ಬಂಡ ಡಾಕ್ಟರ್ ದೇವಿ ಪ್ರಸಾದ್ ಶೆಟ್ಟಿ ಬೆಳಪು ಇನ್ನು ಕನಗ ರಾಜಕಾರಣೊಡ್ಲವಲ್ಲೇರು ಐತ ಒಟ್ಟುಗು ಸಾಮಾಜಿಕ ಕ್ಷೇತ್ರಡ್ಲಲ್ಲೇರು ಧಾರ್ಮಿಕವೈನ ಕ್ಷೇತ್ರಡ್ಲವಲ್ಲೇರು ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ದ ಒರಿ ನಿರ್ದೇಶಕರ ಒಂದು ಐತ ಒಟ್ಟು ಐಕಳ ಕಂಬುಲದ ಒಂಜಿ ಮಲ್ಲ ಶಕ್ತಿ ಐತ ಗುರುಕಾರ್ಯ ಆದತ್ತು ಇಡೀ ಮಾಮಲ್ಲ ಪುದರೊಂದು ಎತ್ತೊಂದಿನ ಅಂಚಿದನ ಒಂಜಿ ಕಂಬಳದ ಕೂಟ ಮಲ್ಪೋನತ್ತ ಪಿರೌಡ್ಲ ಬೋಡ್ತಿನಾಥ್ ಪೊನೆ ಒಂದು ಪುನಾರು ಪೊರಮೊದ್ದು ಪುನಾರು ಐಕಳ ಬಾವ ಡಾಕ್ಟರ್ ದೇವಿ ಪ್ರಸಾದ್ ಶೆಟ್ರು ಅರೆ ನಿಕಲ ಮಾತಿನ ಪ್ರವಾದ ಮೋಕೆಡ್ದುಕೊನದಲ್ಲ ಅಪ್ಪೆ ಪನ್ಪಿನಾರು ಸುರೂತ ದೇವರಿಗೆ ಕಣ್ಣಿಗೂ ತೋಜುನ ದೇವರು ಇನಿ ಅರ್ನ ಬಗೆಟ್ ನಮ್ಮ ಪಾತೆರ ಕತೆ ಮಲ್ತಂದಿಲ್ಲ ಅರ್ನ ಬದುಕದ ಗುಟ್ಟುದಾದ ಅರ್ನ ಆರೋಗ್ಯದ ಗುಟ್ಟುದಾದ ಒಂದೇನಕ್ಕೆ ಏನೊಂದಿಲ್ಲ ಐತ ಬಗೆಟ್ ಬೋಡ್ತಿನ ತೆರಿದಿನಾರಿ ಅರ್ನ ಮಗೆ ಅದು ಬಹುಶಃ ಎಲ್ಲಿ ಮಗೆ ಎಂದೇನೋ ಆಣುಲೆಡ್ ಇರ್ನ ಅಮ್ಮನ ಬಗೆಟ್ ಮಲ್ಲೆ ಎಂಗಲ್ನ ಅಮ್ಮ ಮಲ್ಲ ಒಂಜಿ ಮನೆ ತನ್ನಡು ಪುಟ್ಟಿದಿನಾರು ಆರು ನಮ್ಮ ತುಳುನಾಡದ ಶ್ರೇಷ್ಠ ಮನೆತನ ನೆಂಜಿನ ಆಯ್ಕಳವ್ವ ಆ ಕುಟುಂಬದ ಆರಾದು ಅವ್ರನ್ನ ಪಪ್ಪ ಎಲ್ಲೂರು ಗೊತ್ತು ಮನೆತನದ ಎಲ್ಲೂರು ಪಟ್ಲೇರಾದು ಬಾರಿ ಶ್ರೇಷ್ಠ ವ್ಯಕ್ತಿತ್ವ ಇಚ್ಚಿನಾರು ಎಲ್ಲೂರು ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರ ಆದಿತ್ಯರು ಆಯ್ತೊಟ್ಟು ಎನ್ನ ಮೇರ್ನ ಕಣನೇನ ಪಪ್ಪ ಕೊಲ್ನಾಡು ಪಾದಮನೆ ಶಂಕರ್ ಶೆಟ್ಟಿ ಆರ್ನ ಪಪ್ಪ ಕೊಲ್ನಾಡು ಪಾದಮನೆ ವಾಸ್ ಶೆಟ್ರು ಆರು ಪಾವಂಜ ಮಾಲಿಂಗೇಶ್ವರದ ಮುಕ್ತೇಶ್ವರ ಅದು ಬಾರಿ ಮಲ್ಲ ಜಮೀನ್ದಾರ್ ಇರ್ತೀರಿ ಅಂಚದು ಎಂಕಲ್ನ ಪೂರ ಕುಟುಂಬಲ ಅವಿಭಜಿತ ಕುಟುಂಬ ಅದು ಆ ಉಭಯ ಜಿಲ್ಲೆಡ ಮಲ್ಲ ಜಮೀನ್ದಾರ್ನ ಕುಟುಂಬದ್ದು ಬೈದಿನಾರು ಅಂಚದು ನಮ್ಮ ದುಂಬುದ ಹಿರಿಯರ ನಗಲೆ ನಮ್ಮ ಕುಟುಂಬಡು ಮಸ್ತ್ ಮಿಗ್ದಿ ಬಲ್ದಿ ಸಾಧಾರಣ ಎಲ್ಲರೂ ಗೊತ್ತರು 100 ಜನ ಆಗಲು ಒಟ್ಟಿಗಿತ್ತೇರಿ ಕೈಕಂಜಿಲು ಸಾಗೋಳಿ ನಮ್ಮ ಕೆಲಸದಾಗಲೇನು ತೂವನ್ನಂಚಿನ ಜವಾಬ್ದಾರಿ ಐತೊಟ್ಟು ಜೋಗ್ಲೇನು ತೂವನ್ನಂಚಿನ ಜವಾಬ್ದಾರಿ ಐತೊಟ್ಟು ಕಣನನ್ನಾಗಲಿನ ಜವಾಬ್ದಾರಿ ಈ ರೀತಿಡು ಭಾರಿ ಎಡ್ಡೆ ರೀತಿಡು ಜವಾಬ್ದಾರಿನ ಕೊಡ್ತೀರಿ ಅವರಿಗೆ ಆಜಿ ಆಣಲು ಒಂಜಿ ಪೊಣ್ಣು ತೀರಿపోతుండు ಆಂಡಲ ಆ ಜೋಕ್ಲಿಗೆ ಮಾತಿರಗಲ ವಿದ್ಯಾಭ್ಯಾಸವನ್ನು ಕೊಡ್ತು ಎಡ್ಡೆ ಸಂಸ್ಕಾರವನ್ನು ಕೊಡ್ತೀರಿ
ಮಾತೆರ್ಲ ಬಾರಿ ಎಡ್ಡೆ ರೀತಿಯಲ್ಲಿ ಜೀವನ ಮಲ್ತೊಂದುಲ್ಲೇರಿ ಅವರಿಗೆ ಪುಲ್ಲೆಲ್ಲ ಆತೇರಿ ಅಂಚನೆ ಮರಿ ಮಕ್ಕಳ ತಲ್ಲಿಯಲ್ಲು ಪುಲ್ಲೆಲ್ಲು ತಲ್ಲಿಯಲ್ಲು ತಲ್ಲಿಯಲ್ಲ ಆತೇರಿ ನಮ್ಮ ಎಂಗ್ಲೇನು ಪೂರ ಬಾರಿ ಎಡ್ಡೆ ರೀತಿಯಲ್ಲಿ ಕಷ್ಟೋಡು ಮಲ್ಲ ಮಲ್ದೇರಿ ಬಾರಿ ಕಣನೆಲ್ಲ ಮಲ್ಲ ಜಮೀನ್ದಾರಿ ಅಗುಲು ಅಗಲನೇ ಜಮೀನ್ದಾರನ ಪದ್ಧತಿ ಜೀವನ ಮಾಡ್ತಂದಿತ್ತು ನಗಲು ಮಕ್ಕಳು ರಾತ್ರಿ 8 ಗಂಟೆ ಬತ್ತಂಡಲ್ಲ ಒಣಸು ಪಾಡೋಡು ಅಗಲು ಪನ್ಲೆಕ್ಕ ಕೆಲಸ ಮಲ್ಪೋಡು ಕಾಣೆ ಬೇಗ ಲಕ್ಕೋಡು ಜೋಕುಲಿನ ಶಾಲೆಗೆ ಸೇರೋಡು ಶಾಲೆ ಕಡಬುಡ್ ನಂಚಿನ ಪೂರ ಗ್ರೈಡಿಲ ಐತೊಟ್ಟಿಗೂ ನಮ್ಮ ಜೋಕುಲ್ನ ಪೂರ ಜವಾಬ್ದಾರಿಲಿ ಆರ್ನ ಮಿತ್ತಿತ್ತು ಬಾರಿ ಕಷ್ಟೋಡು ಜೀವನ ಮಲ್ತಿತ್ತೇರಿ ಒವ್ವೆ ಸ್ವಾಭಿಮಾನಗೂ ಅಲ್ಪಲ ಧಕ್ಕೆ ಒಂದು ಲೆಕ್ಕ ಆರು ಮಲ್ಲ ಹಠವಾದಿ ಆದ ಒಂಜಿ ತನ್ನ ಜೋಕುಲು ಎಡ್ಡೆ ರೀತಿಯಲ್ಲಿ ಉಪ್ಪೋಡು ಸಮಾಜೋಡು ಎಡ್ಡೆ ಉಪ್ಪೋಡು ಮಾತೆರನ್ನ ಎಡ್ಡೆ ರೀತಿಯಲ್ಲಿ ತೂವೋಡು ದಾನ ಧರ್ಮ ಮಲ್ಪೋಡು ಬಂಟಿನ ಉದ್ದೇಶಡು ಎಂಕ್ಲೇನು ಒಲೆಪಾದೇರು ಇತ್ತೆ ನಂಗೆ ಕಣ್ಣಿಗೆ ತೋಜು ನಂಚಿನ ದೇವರು ನಮ್ಮ ಅಪ್ಪೆ ಅಂಚೆ ಅದು ಒವೇ ರೀತಿಲ್ಲ ಆರ್ಲ ಅಂಚೆನೆ ಇನ್ನು 25 ವರ್ಷ ಅಂಡಲ್ಲ ಆರೋಗ್ಯಪೂರ್ಣವಾದ ಒಂಚೂರು ಜ್ವರ ಬತ್ತಂಡ ತುದಾಲ ಹೆಚ್ಚಿಗೆ ಡಾಕ್ಟರ್ ಮೊದಲೇ ಪರೆ ಹುಡುಪುಜೇರಿ ಆಸ್ಪತ್ರೆ ಪೊರೆ ಹುಡುಪುಜೇರಿ ಅರೆ ಬೇತೆ ಓಲ್ಲ ಜೋಕುಲ್ನಲ್ಪ ಬೊಂಬಾಯಿಡು ಎಂಗಲ್ನಲ್ಪ ಓಲ್ಲ ಕುಲ್ಲರಿಗೆ ನುಜೇರಿ ಒಂದೇ ಇಲ್ಲಾಡು ಯಾನು ಉಪ್ಪೋಡು ಒಂದೇ ಇಲ್ಲಾಡು ಯಾನು ಸೈಯೋಡು ಬಂದು ನಂಚಿನ ಆರ್ನೊಂಜಿ ಉದ್ದೇಶ ಅಂಚಾದಾರಿಗೆ ಮೂಲೆ ಎಂಕುಲ್ಲರಿಗೆ ಕುಲ್ಲವನಂಚಿನ ಕೆಲಸ ಮಾಡ್ದ ಏನು ಅಕ್ಕಲ ಬೊಂಬಾಯಿಡು ಬತ್ತದು ಯಾರನ್ನ ಸೇವೆ ಮಾಡ್ತಂದಿಲ್ಲ ಅನ್ನ ಮಾತ ಅಣ್ಣನ ಕುಲು ಅತ್ತಿಗೆನ ಕುಲು ಎಂಕಲ್ನ ಬುಡಿದೆಲ್ಲು ಪೂರ ಆರ್ನ ಮಿತ್ತ ಭಾರಿ ಪ್ರೀತಿ ವಿಶ್ವಾಸನು ದೀವಂದೆ ಮಾತು ನಾನೆಲ್ಲ ಎಂಕಲಿಗೆ ನಾನು ಅತ್ತೆ ಎಂಕಲ್ ಒಟ್ಟು ಉಪ್ಪೋಡು ಎಡ್ಡೆ ರೀತಿ ಇಂಚಿನ ಆರೋಗ್ಯಪೂರ್ಣವಾದ ಶತಾಯುಷಿ ಅವಡು ಪಂಪಿನ ಒಂಜಿ ಇರಾದೆ ಉಂಡು ಮಾತ ರೀತಿ ಇಲ್ಲ ಆ ಜೋಕುಲೆಗೆ ಒಂಜಿ ಯಾರು ಆಧಾರ ಸ್ತಂಭ ಐತಿಲ್ಲ ಮಾತ ರೀತಿಯಲ್ಲಿ ಎಂಕಲಿಗೆ ಒಂಜಿ ಶಕ್ತಿ ಓ ಕೆಲಸ ಮಾಡ್ಕೊಂಡಲ್ಲ ಆರ್ನ ಪಿರೋಡು ಸ್ಫೂರ್ತಿ ಶಕ್ತಿ ಉಂಡು ಒಂದು ಎಂಕುಲು ಎನ್ನುವ ಅಂಚನೆ ನನಾತ್ ಎಡ್ಡೆ ರೀತಿಡು ನಾನು ಜೀವನ ದುಂಪೋಡು ಒಂದು ಎಂಕಲ್ನಲ್ಲ ಒಂಜಿ ಆಶೆ ಆರ್ನ ಆರೋಗ್ಯದ ಗುಟ್ಟು ಏನು ಇರ್ಲೆಕ್ಕೊಡು ತಿನ್ಪಿನ ತೆನಸ ಮಲ್ಪನ ಕೆಲಸನ ಅತ್ತೆ ದುಂಬೆ ಬಾರಿ ಒಂಜಿ ಮಿತವಾದ ಆಹಾರದ ತೊಂದಿರ್ತೇರಿ ಅವಳು ದಾದ ಬಂದಾಗ ಅರೆಗೆ ಇಜ್ಜಿಂದಂಡಲ ಜೋಕಲೆ ಕಮ್ಮಲ್ಪರ ಬಂಡಿ ಬಂದಿನ ಉದ್ದೇಶಡು ಬಂಗದ ಟೈಮಡು ಯಾಂಕಲ್ ತೂತ ಅರೆಗೆ ಇಜ್ಜಿದ್ರು ಜೋಕಲೆಗೆ ಆಹಾರವನ್ನು ತಿನ್ಪಾದ ಪೂರ್ತಿ ಲೆಕ್ಕ ತಾಂಕದೇರ ಅಂಚೆ ಏರೆಗಳ ಬೇನೆ ಮಂದು ಜೇರಿ ఒక ಸುಳ್ಳು ಪನ್ಪು ಜೇರಿ ఒక ಮೋನೆ ತಕ್ಕ ಪಾತೆರು ಜೇರಿ ನೇರವಾದ ಪಾತೆರನು ಅಂಚ ಎದುರುಡಂಜಿ ಪಿರೌಡಂಜಿ ತಲೆಜಿ ఒక ಮಾತೆರನ್ನ ಒಂಜಿ ಮಂತದ ಕೊಂತೇರು ಈರ್ನ ಇತ್ತ ಸಾಧನೆದ ಪಿರೋಡು ಅರ್ನ ವಾರಿತಿದ ಅನ್ನೋದು ಪ್ರೇರಣೆಲುಂಡು ಯಾನ್ ಪನ್ನ ಕಿಂಜರ್ ದಿಂಚಿಲ ಒಂಜಿ ಸಾಮಾಜಿಕ ಕಳಕಳಿ ರಾಜಕೀಯ ಎಂಗೆಲ್ಲ ಬಾಕಿದಕಲು ಬಲಾಯಿನಕಲು ಪೂರ ಅಧಿಕಾರಿ ವರ್ಗ ಉಪ್ಪುನಕಲು ವ್ಯಾವಹಾರಿಕವಾದ ಕೆಲಸ ಮಾಡ್ಕೊಂಡು ಯಾನೊಂಜಿ ಬೇತೆ ಭಿನ್ನವಾದ ಕಾಲೇಜ್ ಜೀವನ ಸಂಘಟನೆ ರಾಜಕೀಯ ಕ್ಷೇತ್ರ ಸಾಮಾಜಿಕ ಕ್ಷೇತ್ರ ಐತೊಟ್ಟು ವ್ಯವಹಾರ ಯಾಂಕಲ್ನ ಒಂದಿನ ಪೂರ ಮಲ್ತೊಂದು ದುಂಬಾಯ್ತು ಐಟೇ ಮಸ್ತ್ ತೃಪ್ತಿ ಆದ ಸಾಮಾಜಿಕವಾದ ಒಂಜಿ ಎಡ್ಡೆ ರೀತಿಯ ಕೆಲಸ ಮಾಡ್ಕೊಡು ಜನಕಲೆಗೆ ಬಡ ಜನಕಲೆಗೆ ಉಪಕಾರ ಆಪಿನಂಚಿನ ಅವರು ಬಡವಿಡನ ಸೇವೆ ಮಾಡ್ಕೊಡು ಒಂದು ದುರ್ಬಲರಿಗೆ ಸಹಕಾರ ಶಕ್ತಿ ಅವಳು ಪಂಪಿನ ಆರ್ಲ ಈಕೆಂಗೆ ಸಹಕಾರ ಮಾಡಿದೇರಿ ಎಂಗಳು ಕ್ರೀಡೆಡ್ಲ ಬಾರಿ ತುಂಬಿತ್ತ ಕಾಲೇಜ್ ಕಾಣೆ 5 ಗಂಟೆ ಹೋದು ಕ್ರೀಡೆ ಭಾಗವಹಿಸೋನಂಚಿನ ಅದಾಗಲ 6 ಲಕ್ಷ ಎಂಗಳೇನು ತರಬೇತಿ ಮಾಡ್ಕೊಂಡಂಚಿನ ಕೆಲಸ ಮಾಡಿದೇರಿ ಕಲ್ಪನೆ ಇಟ್ಲ ಬಿರಿ ಕೊಡೊಂದಿತ್ತಿದ್ದೀರಿ ಅಂಚ ಮಾತ ರೀತಿ ಇಟ್ಲ ಸಹಕಾರ ಕಣನಾಗಲ ಆರ್ಲೇನ ಪಪ್ಪಲ ಬಾರಿ ದುಂಬು ಎಡ್ಡೆ ಮಲ್ಲ ಜಮೀನ್ದಾರಿ ಇವಾಗ ಅನಾರೋಗ್ಯ ಅನಾಗಲ ಆರ್ನಲ ಸೇವೆ ಮಾಡ್ತೇನೆ ಅಂಚಿನ
ವ್ಯವಸ್ಥೆ ಅಂಚ ಮಾತ ಕಡೆ ಆರ್ಲ ಒಂಜಿ ಮಲ್ಲ ರಡ್ಡು ಮಾತ ಕಡೆ ಇಟ್ಲ ಕಣನೆ ಆವಡು ಅಪ್ಪೆ ಆವಡು ಅಮ್ಮೆ ಆವಡು ಅದಗದ ಬರಿಸಿದೆ ಬಾರಿ ಮಲ್ಲ ಜಮೀನ್ದಾರಿ ಅದು ಪಟೇಲ ರಡ್ಡು ಸೈಡ್ಲ ಪಟ್ಲೇರ್ ನಗುಲಾಗುಲು ಬಾರಿ ನಮ್ಮ ತುಳುನಾಡದ ಮಲ್ಲ ಮನೆತನ ಐಟ್ ಅಂಚ ಅವೇ ರೀತಿ ಜೀವನ ಮಲ್ತೊಂದು ಬರ್ಪಿನಂಚಿನ ಅವಕಾಶ ಆಗ್ತದೆ ಇತ್ತು ಅವಿಭಜಿತ ಕುಟುಂಬ ಇಜ್ಜಿ ಅಂಚ ಅದು ಬೇತೆ ಬೇತೆ ರೀತಿ ಇತ್ತದ ಜನಗಳಿಗೆ ರೆಗ್ಲ ಕೂಡು ಕೊಟ್ಟದ ಹೆಜ್ಜ ಬದುಕೊಡೊಂದು ಗೊತ್ತುಂಜಿ ಇತ್ತದ ಆಧುನಿಕ ಜೀವನಗೂ ನಮ್ಮ ಒಗ್ಗುದು ಬದುಕೊಂದಿಲ್ಲ ಅಂಚೆ ಅದು ಅಪ್ಪೆ ಅಮ್ಮೆ ಮೇಗ್ಗೆ ಬಲಯೆ ಪ್ರೀತಿ ಕಮ್ಮಿ ಆಗ್ತದೆ ಅಗಲ್ನ ಜೀವನನೇ ಆಗಲಿಕ್ಕೆ ಮನ ಅಂಚ ಪರಿಸ್ಥಿತಿ ನಿಖಲಿಗೆ ವಿಶೇಷವಾದ ದಂಡಲ ಬುದ್ಧಿ ಬನ್ನೊಂದು ಉಪ್ಪೇರೆ ಅಂಚ ತಿಂಚ ಮಲ್ಪೊಂದು ಏಪಲ ಇರೇಗ ಜಾಸ್ತಿ ಬಂತೀನಿ ಅಂಚಿನ ಪನ್ಪೇರು ನೆರ್ಪೇರು ಬುದ್ಧಿ ಪನ್ಪೇರು ಅವರು ಪನ್ನೊಂದು ಎಂಗ್ಲೆ ಬಂದಾಗ ದೋಸ್ತಿ ಸರಿ ಅಣ್ಣ ಇರ್ನ ಅಮ್ಮ ಖಂಡಿತವಾದ್ಲ 100 ವರ್ಷ ಪುರ್ಲುಡು ಬದುಕಿರು ಆಯ್ತು ಓ ಸಂದೇಹ ಆರೋಗ್ಯಪೂರ್ಣ ಆದ ಬದುಕಾಡು ಒಂಜಿ ಮಾದರಿ ಆವಾಡು ಸೊಲ್ಬೇಕು